ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ಈ ನಮ್ಮ ತುಳುಗೇನದ ಗೊಂಚಿಲ್ದು ಅಮರು ವೀರರಾಯ್ನ ಬೈದೆರ್ಲನ ಕತೆನು ತೆರಿದ. ಇನಿತ ಎಗ್ಗೆಡು ತುಳುನಾಡುಡೊಂಜಿ ಇತಿಹಾಸನ ಸೃಷ್ಟಿ ಮಲ್ದಿನ ಕಾರಣಿಕ ಪುರುಷರ್ನ ಪೆಜ್ಜದ ಗುರುತುಲು ಅಗಲನ ಬದುಕಿಗೆ ಸಂಬಂಧಪಟ್ಟಿನ ವಿಶೇಷವಾಯಿನ ಮದಿಪು ಉಪ್ಪುನ ಜಾಗಲನ ಬಗ್ಗೆ ತೆರೆಯೋನುಗ. ಕೋಟಿ ಚೆನ್ನೈಯರು ತುಳುನಾಡುದ ಇತಿಹಾಸ ಪುರುಷರು. ಕೋಟಿ ಚೆನ್ನೈಯರ ಕತೆ ಒಂಜಿ ಕಾಲ್ಪನಿಕ ಕತೆ ಅತ್ತು. ಅಗಲೆನ ನಿಜ ಬದುಕಿಗೆ ಸಂಬಂಧಪಟ್ಟಿಲೆಕ್ಕ ಇತ್ತಿನ ಏತೋ ವಿಚಾರಲು ತುಳು ಮಣ್ಣಡು ಬಿರ್ಕದು ಪೋತುಂಡು. ಕಾಲದ ಮೈಮೆಡು ಮುಚ್ಚಿದಲ ಪೋತುಂಡು. ಅಂಚಾದು ಒರಿದಿನ ಕೆಲವು ಸಾಕ್ಷಿಲೆನು ಜಾಗೊಲೆನ ಬಗ್ಗೆ ಅಂಡಲ ನಮ್ಮ ತೆರೆಯೊನ್ನ ಅಗತ್ಯ ಉಂಡು. ಎಣ್ಮೂರುಡು ಉಪ್ಪುನ ಬೈದೆರ್ಲೆನ ಆದಿ ಗರಡಿದ ಕೈತಲು ಕೋಟಿ ಚೆನ್ನೈಯರ್ನ ಸಮಾಧಿ ಉಂಡು. ಕೋಟಿ ಚೆನ್ನೈಯರೇ ಹತ್ಯಾರಲೆನು ಕೋಂತು ದೀತಿನ ಜಾಗಲ ಅಲ್ಪನಂಕ್ ತೂವೆರೆ ತಿಕ್ಕೊಂಡು. ಎಣ್ಮೂರುದ ಕೆಂಪು ಕೇಪುಲ ಕಜಮಲೆಟ್ ಕೋಟಿ ಚೆನ್ನೈಯರು ಆರಾಧನೆ ಮಲ್ತೊಂದುತ್ತಿನ ಕೆಮ್ಮಲೆತ ಬೆರ್ಮೆರೆ ಗುಂಡ ಉಂಡು. ಪಡುಮಲೆಟ್ ಅಪ್ಪೆ ದೇಯಿ ಬೈದೆದಿ ಇತ್ತಿನ ಕೂವೆ ತೋಟದ ಇಲ್ಲು ಉಂಡು. ಅಲ್ಪನೆ ಅಪ್ಪೆ ದೇಯಿ ಕುಂಟು ಮಡಿಮಲ್ಪೆರೆ ಪೋನಗ ತಾರದ ಮಡಲು ಬೂರ್ದು ಕಾಯ ಬುಡಿನ ಕೆದುಲ ತೂವೆರೆ ತಿಕ್ಕುಂಡು. ಸಮಾಧಿದ ಜಾಗೆಡು ಅಪ್ಪೆನ ಸನ್ನಿಧಾನ ಉಂಡು. ಪಡುಮಲೆತ ಬಳ್ಳಾಲೆರನ ಧರ್ಮ ಚಾವಡಿದ ಅವಶೇಷಲು ಇನಿಕಲ ಆ ದಿನಕುಲ್ನ ಕತೆ ಪಂಪುಂಡು. ಪಡುಮಲೆಕ್ ಗಡಿಪಾಡ್ದು ಜತ್ತು ಪೋಯಿನ ಕೋಟಿ ಚೆನ್ನೈಯರ್ನ ಕೋಪಗು ಆ ಪದ್ರಾಡು ಮುಟ್ಟಲು ಸಾಕ್ಷಿ ಪಂಪುಂಡು. ಕೋಟಿ ಚೆನ್ನೈಯರು ಮನ್ಸ ಜೋಕುಲ್ನೊಟ್ಟು ಗೊಬ್ಬೊಂದು ಕುಟ್ಟಿದೊನ್ನೆ ಗೊಬ್ಬೊಂದು ಅಕ್ಕ ಕಿನ್ನಿದಾರುನ ಇಲ್ಲಗ ಬನ್ನಗ ಅಸರು ತಗ್ಗಾವೆರೆಗಂದು ಸೂರ್ಯಡು ತೋಡು ದಿನ ಗುವೆಲು ಉಂದು. ಆ ಸಮಯಡು ಅಗಲೆಗ್ ವಿರೋಧಿಲು ಜಾಸ್ತಿ ಇತ್ತಿನ ವೆಡಾತ್ರ ಓಲ್ಲ ವಿಷ ಪಾಡುವೆರ ಕೆರುವೆರ ಪಂಪಿನ ಪೋಡಿಗೆ ಗಾತ್ರ ತನ್ಕಲೆ ಸುರಿಯೋಡು ಕಲ್ಲು ಲಕ್ಕಾದು ಗುವೆಲು ತೋಡಿಯರ್ಗೆ. ಈ ಗುವೆಲುಡು ಇತ್ತೆಲ ಅರೆಗಾಲ ಮರಿಯಾಲೊಗುಲ ನೀರು ಕಮ್ಮಿ ಆಪುಜಿ. ಕಿನ್ನಿದಾರುನ ಇಲ್ಲು ಎಡಮಂಗಲದ ಕಲ್ಲೆಂಬಿ ದೋಳ ಪಂಪಿನ ಊರುಡು ನಂಕ್ ತೂವೆರೆ ತಿಕ್ಕುಂಡು. ಆ ಇಲ್ಲಡು ಬೈದೆರ್ಲೆನ ಉಯ್ಯಾಲೆ ಉಂಡು. ಕೋಟಿ ಚೆನ್ನೈಯರು ಗೊಬ್ಬು ದಿನ ಚೆನ್ನಮಣೆ ಉಂಡು. ಅಂಚೆನೆ ಅಗಲು ಆರಾಧನೆ ಮಲ್ತೊಂದು ದಿನ ಪಾಷಾಣ ಮೂರ್ತಿಲ ತೂವೆರೆ ತಿಕ್ಕುಂಡು. ಕೋಟಿ ಚೆನ್ನೈಯರು ಎಣ್ಮೂರ ಸೀಮೆಡು ತುಪ್ಪೆ ಕಾಡುಡು ಬೋಂಟೆ ಮಲ್ಪುನ ಸಂದರ್ಭಡು ಪಂಜದ ಸೀಮೆದಗಲ್ನ ಒಟ್ಟುಗು ಪಂಜಿದ ಇಸೆಯಡು ಲಡಯಾಪುಂಡು. ಪಂಜದ ಸೀಮೆದ ಮಿತ್ತು ಕೋಪೊಡು ಕೈತಲಿ ಇತ್ತಿನ ಕಾಯರ್ದ ಮರಕು ಸುರಿಯೊಡು ಗಡಿಪಾಡುವಿರು. ಆ ಮರಕ್ಕೆ ಕಟ್ತಿ ಕಾಯರು ಪಂಡದು ಪುದರಾಂಡಿಗೆ. ಎಣ್ಮೂರ ಪಂಜ ಸೀಮೆಡು ಅಂಕದ ಕಲಟು ಕಾಯ ಬುಡ್ದು ಮಾಯಗು ಸಂದಿನ ಬೈದೆರ್ಲೆನು ಎಣ್ಮೂರ ಬೂಡುಗು ಕನ್ನನಗ ಜೆಪುಡಾಯಿನ ಪಾದೆ ಒಂದು ಉಂದೆಕ್ ಮಂಜಲ್ ಪಾದೆ ಎಂದು ಪಂಡ್ಪೆರು. ಬೈದೆರ್ಲೆನು ಜೆಪುಡಾವುನ ಸಂದರ್ಭಡು ಪಾದೆ ಪುಡದು ರಡ್ಡು ಭಾಗ ಆಂಡಿಗೆ. ಇತ್ತೆಲ ಎಣ್ಮೂರ ಬೈದೆರ್ಲೆನ ನೇಮದ ಪಗ ಈ ಮಂಜಲ್ ಪಾದೆಗ್ ದೀಪದೀಪಿನ ಕ್ರಮ ಉಂಡು. ಬಂದುಲೆ ತುಳುನಾಡದ ಇತಿಹಾಸ ಪುರುಷರ್ನ ಬದುಕದ ಪೆಜ್ಜದ ಗುರ್ತೊಲೆನು ತುಯ್ಯರತ್ತೆ. ಇನಿತ ಎಗ್ಗೆಯನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ತಪ್ಪು ಒಪ್ಪುನು ಕಮೆಂಟೆಡ್ ತೆರಿಪಾಲೆ ಸೊಲ್ಮೆಲು ಬಂದುಲೆ.